ಹಲೋ ಫ್ರೆಂಡ್ಸ್ ನಮಸ್ಕಾರ ಇಂಚೋಳರ್ ಮಾತಾಡಲ್ಲ ತುಲೆ ಇಂಥ ಬ್ಲಾಗ್ ಬರ್ತದೆ ಯಾನೊಂಜಿ ಸೈಟ್ ಉಡಲ್ಲ ಪಂಡೇನ ಕಾರ್ಪೆಟ್ ಪಾಡ್ದು ಪೂರ ಕಂಪ್ಲೀಟ್ ಆತಂಡು ಆ ಸೈಟ್ ನಿಕ್ಲೆಗ್ ತೋಯ್ಪೇನು ಪಂಡ ಇಂಜಿ ಅದನ್ನ ಪ್ರಾಜೆಕ್ಟ್ ಪೂರ ಮುಗಿದಿತ್ತುಂಡು ಸೊ ಐನು ತೋಪಪ್ಪೆ ನಿಕ್ಲೆ ಎಂಚ ಪೂರ ಉಂಡು ನಡೆದಂಗೆ ತಿಂದು ತಗೋ ಒಂಜಿ ರೌಂಡ್ ನಮ್ಮ ಪೋಯಿ ಆ ಒಂಜಿ ಸೈಟ್ ತುಳ ಓಳೆ ಪೂರ ಕಾರ್ಪೆಟ್ ಪಾಡ್ದು ದಾನಿ ಸಂಗತಿ ಎಂಟರ್ ಏರಿಯಾ ಫುಲ್ ಕಂಪ್ಲೀಟ್ ಆತಂಡು ಮೂಳೆ ಫುಲ್ಲು ಪಂಡ ಇಂದೊಂಜಿ ಟ್ರೈನಿಂಗ್ ರೂಮು ಈ ರೀತಿ ಉಂಡತಲೆ ಯಾಕೆ ನೀಟಾದ ಎಂಕಳ ಈ ರೀತಿ ಕಾರ್ಪೆಟ್ ಮಾಡ್ತಾ ಮುಲ್ಪದಲೆ ಆಲ್ಟ್ರೇಷನ್ ಪೂರ ಬರೋದುಂಡು ಪಂಡ ಕೆಲಸ ಮಲ್ಪಿರೋದಲೆ ಮುಲ್ಪೊಂಜುಂಡು ಚೇರ್ ಉಂಡು ಈ ಒಂಜಿ ರೀತಿ ಉಂಡು ತುಲೆ ನೆಕ್ಸ್ಟ್ ಬರ್ತದು ಎಂಕ್ಲ ಸೈಡ್ ಇಂಚ ಪೋಯಾರ್ನಗಡ್ಡೆ ತುಲೆ ಟ್ರೈನಿಂಗ್ ಮಲ್ಪಿರೋ ಬರೋ ಚೇರ್ಸ್ ಬರೆದಿರ್ತಾರೆ ಪಂಡ ಇಂದು ಎಂಕ್ಲ ಪಾಡ್ನಂಚಿನ ಒಂಜಿ ಕಾರ್ಪೆಟ್ ಏರಿಯಾ ತುಲೆ ಇಂದಿರ್ತಾರೆ ಬೇತೆ ಬೇತೆ ವೆಂಡರ್ನಾಗ್ಲಿ ಪೂರ ವರ್ಕ್ ಮಾಡ್ತಿದ್ದಾರೆ ತುಲೆ ಪಿದೆಯಡಿ ಈ ರೀತಿ ತೋಜನುಂಡು ಒಂದೊಂಜಿ ಚಾಂಡ್ ನೆಕ್ಸ್ಟ್ ದೈಕಿ ತುಕ ಅವಳೆ ಪುರ ದಾಯ್ತ ಪುರ ಉಂಡದು ಬಣ್ಣ ತುಲೆ ಈ ಒಂಜಿ ಉಂಡು ಪುರ ಉಂಡು ಚೇರ್ ಉಂಟು ತುಲೆ ಇನ್ನು ಮೈನ್ ಪ್ಯಾಸೇಜ್ ಮುಲ್ಪ ಪಂಡ ಪ್ರತಿ ಏರಿಯಾಗ್ಲೂ ಒಂದೊಂಜಿ ಕ್ಯಾಬಿನ್ ಪೂರ ಉಂಡು ತುಲೆ ಈ ರೀತಿ ಉಂಡು ಮುಲ್ಪಲ ಕ್ಯಾಬಿನ್ ಉಂಡು ತುಲೊಂದೊಂಜಿ ಫೋನ್ ಬೂತ್ ಉಂಡು ಪಂಡ ಮುಕ್ಕ ತುಲೆ ಟೈಲ್ದು ಬೇಲೆ ಆವೊಂದು ಕೂಡ ತುಲೆ ಮೂಲಕ ಈ ಟೈಲ್ ಕ್ಲೀನ್ ಮಾಡ್ತಿದ್ದಾರೆ ಮುಲ್ಪದಲ್ಲೇ ಒಂಜಿ ಮರ ಉಂಡು ಬಟ್ ಒಂದು ಮರ ಪ್ಲಾಸ್ಟಿಕ್ದ ಮರ ತುಲೆ ಈ ರೀತಿ ಉಂಡು ಡಿಸೈನ್ ಕೂಡ ನೀಟಾಗಿ ಬಂದಿದ್ದಾರೆ ಮೂಲ ಟೈಲ್ ಉಂಡು ತುಲೆ ಈ ರೀತಿ ಇದೆ ಇಂದುಲ ಮೂಲ ಒಂಜಿ ಕ್ಯಾಬಿನ್ ಏರಿಯಾ ಫುಲ್ಲು ತರ ಮುಲ್ಪ ಒಂಜಿ ವಿಶೇಷವಾಗ್ತದೆ ಈ ಒಂಜಿ ಲಾಕ್ ಈ ರೀತಿ ಉಳ್ತದೆ ಇಂಚ ಆನ್ ಓಪನ್ ಮಾಡ್ತಾರೆ ತುಲೆ ನೆತ್ತೊಳ ಇಡಿ ಒಂದೊಂಜಿ ಈ ಒಂಜಿ ರೂಮ್ಗಳ ಪೂರ ಕಾರ್ಪೆಟ್ ಪಾಡ್ದು ಕ್ಲಿಯರ್ ಬಂತ ಈ ಒಂಜಿ ಟೇಬಲ್ ಬರ್ತದ ಒಂಜಿ ಅಡ್ಜಸ್ಟೇಬಲ್ ಟೇಬಲ್ ಪಂಡ ನಮಕ್ 8 ಮೀಟರ್ ಬೋಡು 4 ಮೀಟರ್ ಮಟ್ಟ ಹೈಟ್ ಆವಣದು ಸೊ ಇದಕ್ಕೆ ಪವರ್ ಇಜ್ಜಿ ಸೊ ಅಂಚನೆ ಪೆಂಡಿಂಗ್ ಉಂಡು ಮುಳೆ ನೀಟಾದ ಉಂಡು ಮುಳೆ ಎತ್ತೊಳಗಡೆ ಈ ರೀತಿ ಉಂಟು ಇಂದು ಪೂರ ಪಾರ್ಟ್ ಕಂಪ್ಲೀಟ್ ಆದನು ತುಲೆ ಫುಲ್ ಲೈಟಿಂಗ್ಸ್ ಒತ್ತರ ಪಡೆದು ಫೈನಲ್ ಅದು ಈ ರೀತಿ ತುಲೆ ತಂದು ಪಿದೈದ ಏರಿಯಾ ಮುಳಿಂಚ ಪೋದು ಔಟ್ ಸೈಡ್ ಪೋಪ್ನಂಕ್ಲ ತುಲೆ ತಂದುತ್ತೆ ಒಂಜಿ ಈ 2 ಹೊತ್ತಂಗಳ ತುಲೆ ಮುಳ ಫುಲ್ಲು ಕೊಳೊಂದುಲ್ಲೇರು ಮಾತೆಲ್ಲ
काम के साथ मैं उधर चला गया बोला ना देने के लिए बोला ना दूसरे थ्रू गया था एक अपना हमारे है ना एक लड़का मुन्ना करके आया था वो दूसरे थ्रू में गया था काम ತುಲೆತಂದು ಪಿದೆದ ಏರಿಯಾ ಈ ರೀತಿ ಪೋಜೊಂದು ಮುಳದಲೆ ತುಲೆತೆ ಮುಲ್ ಲಿಫ್ಟ್ ಉಂಡು ಲಿಫ್ಟ್ ಪ್ರಕಾರ ಅದನ್ನ ತಿರ್ತು ಬೋಡು ಪಂಡ ಥರ್ಡ್ ಫ್ಲೋರ್ ಲೈನ್ ಎಂಕಲ ಮುಲ್ಪದ ಎಂಕಲತೆ ವನಸ್ಸಿಗೆ ಪೋಪುನ ಪ್ಲಾನ್ ತುಲೆ ಲಿಫ್ಟ್ ಮುಖಾಂತರ ಎಂಕಲ ತಿರ್ತು ಬೋಂದುಲ್ಲತೆ ಬಿ ಗ್ರೌಂಡ್ ಫ್ಲೋರ್ ಅದೇ ಲಿಫ್ಟ್ ದುಲ ಇಲ್ಲ ಅಲ್ಲೈತೆ ಲಿಫ್ಟ್ ಇದೆ ಥರ್ಡ್ ಫ್ಲೋರ್ उंडु ग्राउंड फ्लोर कोड ज्यादा थोड़ा बड़ा काम किया हो ज्यादा नहीं थोड़ा बड़ा है मुश्किल से 2,000-3,000 होगा तो ग्राउंड फ्लोर को आता है छोटा मोटा अमाउंट दे देगा ना ओपन आउट तुले ओपन आते ಔಟ್ ಸೈಡ್ಗೆ ಹೋಗೋದಿಲ್ಲ ತಂದು ಔಟ್ ಸೈಡ್ ಎಂಕ್ಲ ಮುಲ್ಪದ ಎಂಕ್ಲ ವನಸ್ಸಿಗೆ ಕೂಡಾತೆ ಈ ಒಂಜಿ ಸೈಡ್ ತೂಲೆ ಎಂಕ್ಲ ಬಿಲ್ಡಿಂಗ್ ಈ ರೀತಿ ಉಂಡದಲೆ ಈ ಒಂಜಿ ದೆತ್ತೊಲೆಡೆ ಎಂಕ್ಲ ವರ್ಕ್ ಮಲ್ಪಡಾಪನು ಜಾಂಗ್ ಗಣೇಶ್ ಉದರ್ ನೀಟದು वेजिटेबल शॉप ತೋಲೈತೆ ಸೈಟ್ ಎಂಕ್ಲ ಇದೇ ಬತ್ತ ಪಂಡ ವನಸ್ಸಿಗೆ ಪೋಯಾರ ಸೊ ವನಸ್ಸು ಮಲ್ತದು ಪಿರ ಎಂಕ್ಲದ ಅನ್ಪಂಡ ಪಿರ ಪೋಪ ಅಂದ ಒಂಜಿ ಐನೊಂಜಿ ಕ್ಲಿಯರ್ ಮಲ್ಪಡಾಪಣ ಎಂಕ್ಲೆ ತುಳೆ ಈ ರೀತಿ ಉಂಡು ತುಳೈತೆ ಒಂದು ಪಿದೈಡ್ ಔಟ್ ಸೈಡ್ ವನಸ್ಸಿಗೆ ಪೋಪನಂಜಿ ಏರಿಯಾ ಓಲ್ಡ್ ಪೂರ ಉಂಡು ದಾನತ್ತದೆ ಉಸ್ತಾರ ಪ್ರಾಯಗಣ नहीं मिलेगा ना उधर भी अन्ना सांबर मिलेगा ना देखना फुल वनस्सिಗೆ बत्तरंजन एरिया ಭಾರತೀಯ ವಿದ್ಯಾಭವನ ಉಂಡ ತೋಡಂತೆ ವನಸ್ಸೋಲ ಉಂಡ ನಡೋ ಅಂತ ಹೋದಿಲ್ಲ ಬಟ್ ಎಂಕ್ಲ ಟೈಮ್ ಇನಿ ಜಾಸ್ತಿ ಅಂದೆ ಬೇಗ ಬರಡುತ್ತೇನೆ
ಅಜ್ಜರು ಪುರ ಜೋಡ್ಕೊಳ್ಳೋ ಒಂದುಳ್ಳಾರು ಉದರ ಹೇಗೆ ಅವಿನಾಶ್ ದೇಗೋ ಹಾಂ ಸೊಲೆ ಫೈನಲ್ ಆದ ಎಂಕ್ಲ ಒಂಜಿ ಎಲ್ಲಿಯ ಹೋಟೆಲ್ ತಿಕ್ಕಂಡು ಸಾಯಂಕಾಲ ಆಡೆಗೆ ಪೋಂದಿಲ್ಲ ಒಂದು ಅನ್ನ ಸಾಂಬಾರ್ದು ಅಡೆಗೆ ಸೊ ಹೊರಸ್ ಮಲ್ತದು ಒಕ್ಕ ಏನು ತೆಗಿಬೆ ಏವಲ್ಲಣ್ಣ ಓಕೆ ಫೈನಲ್ ತಿಕ್ಕಣ ಹೆಂಗ್ಲೆ ಒಣಸ್ ತುಳೆ ಅನ್ನ ಸಾಂಬಾರು ಒಣಸ್ ಅನ್ಬಿಡುತ್ತೆ ಫೈನಲ್ ಅದು ಒಣಸಾದ ಎಂಕ್ಲ ತಿರ್ಗ ಪೋಂದಿಲ್ಲ ಇರ ಸೈಟಿಗೆ ಎಂಕ್ಲ ಒಣಸ್ಪುರ ಅದು ನಾನು ಎಂಕ್ಲ ಸೈಟಿಗೆ ಹೋಗ್ಬಣೆ ಫ್ರೆಂಡ್ಸ್ ಗಮ್ಮತ್ರೆ ಒಣಸಾದಿತ್ತು ಎಂಕ್ಳ ಬೇರೆ ಎಂಕ್ಳ ಸೈಟಿಗೆ ಹೋಗೋದಿಲ್ಲ ಇಂಚನೆ ಈಗ ನಟ್ಟೋಲ್ಲ ಮಳೆ ಟ್ರಾಫಿಕ್ ಕಂಡಾಪಟ್ಟೆ ಉಂಟು ಈ ಸೈಡಲ್ಲಿ ಯಾಕಂದ್ರೆ ಉಳೈಪೋದು ತಿಕ್ಕು ಬ್ಯಾಂಕ್ಲ ಪಿರ ಎಂಕ್ಲ ಸೈಟ್ಗೆ ಹೋಗ್ಬಣೆ ಇಂದಾಗ ನಟ್ಟೋಂದು ಹೋಗೋದಿಲ್ಲ ಮೂಲೆ ಪುರ ನಮ್ಮಳೆ ಜೋಕ್ಳು ಆಕಳು ಮಕ್ಕಳು ಬರ್ಪಿರ ಅವಳಲ್ಲಿ ಫುಲ್ಲು ತುಂಬ ಒಂದುಂಡು ತುಲೆ ಪಿರ ಎಂಕ್ಲ ಎಂಟ್ರಿ ಆಗೋದಿಲ್ಲ ಸೈಟಿಗೆ ತುಲೆ ಸರ್ ಎಂಕ್ಲ ತರ್ಡ್ ಫ್ಲೋರ್ ಬೋರ್ಡು ತೊಳೈತೆ ಪತ್ತನ ಸಾಧನೆ ಪೋಂದಿಲ್ಲ ಎಂಕ್ಲ ಈ ಬಿಲ್ಡಿಂಗ್ ಮಿತ್ತಿ ಬೋರ್ಡು ಮೂಜನೇ ಫ್ಲೋರ್ಗೆ ಪೋಪಣ ಎಂಕ್ಲ ತೊಳೆಯತ್ತೆ ಮೂಳಿತ ಎಂಕ್ಲ ಲಿಫ್ಟ್ ಏರಿಯಾ ಥರ ಟ್ಯಾರ್ಕೆಸ್ ಬರ್ತದೆ ಮಿತ್ತರಿ ರಂಚದ ಪೋಡು ತೊಳೆಯ ಪೋಡು ಲಿಫ್ಟ್ ಬರ್ತದೆ ತೊಳೆ ಫೈನಲ್ ಅದು ಒಣಸ್ ಮಲ್ತದೆ ಪಿರ ಎಂಕ್ಲ ನಂಜಿ ಎಂಟ್ರಿ ಇಂಥ ಲಾಕ್ ಈ ರೀತಿ ಇರುತ್ತೆ ಸೊ ಈ ಒಂದು ವಿಡಿಯೋ ಇಷ್ಟ ಆಯ್ತು ನಂಗೆ ವಿಡಿಯೋ ಕೊಂಚ ಲೈಕ್ ಕೊರ್ರಿ ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಹೊಸ ಕಂಟೆಂಟ್ ಜೊತೆ ಬರ್ತದೆ ಬಾಯ್ ಬಾಯ್